Hello everyone, welcome to Kichu Cooks. Ini anu butai gasi manpe, encha manpe antule. Ite mean clean manpe, butai clean mantondole. Tule encha manpodu, podas deppod first. Clean adu podas deppod. Butai idu jaasti podas. Andu malla butai kane idire. 150 ರೂಪಾಯಿದ 1 kg ಬೂತಾಯಿ ತೂನಾಗ ಫ್ರೆಶ್ ಉಂಡು ನನ್ನ ಕಜ್ಜಿಪ್ ಮಂತ್ನಾಗ ಎಂಚ ತೂಡು ಎಂಚ ಐದ ಗಲೀಜು ಪೂರ ತೆಪ್ಪುಡು ಒಂದು ತೆತ್ತಿ ಐನಿದ ದೀವುಡು ಕಜ್ಜಿಪ್ಪಕ್ಕೆ ಪಾಡ ಟೇಸ್ಟ್ ಹಾಕೊಂಡು इनी बूताई गसी मंतोंदले ಒಂಜಿ ಮುಷ್ಟಿದಾತ ಬ್ಯಾಡಿಗೆ ಮುಂಚೆ ಬೊಕ್ಕ ರಡ್ಡ್ ಕುದ್ದೆ ಮುಂಚೆ ಒಂದು ಕಾರಾಗ ಬೊಕ್ಕ 1/4 ಸ್ಪೂನ್ ಮೆಂತೆ ಬೊಕ್ಕ ಒಂಜಿ ಲಿಂಬೆ ಗಾತ್ರದ ಪುಳಿ ಬೊಕ್ಕ ಅರ್ಧ ಸ್ಪೂನ್ ಜೀರಿಗೆ ಬೊಕ್ಕ 2 ಸ್ಪೂನ್ ಕೊತ್ತಂಬರಿ ಬೀಜ ಬೊಕ್ಕ ಒಂಜಿ ತುಂಡು ಶುಂಠಿ ಬೊಕ್ಕ 2 ಈರುಳ್ಳಿ ಒಂಜಿ ಈರುಳ್ಳಿ ಕಡೆನಾಗ ಪಾಡ್ರೆ ಬೊಕ್ಕೊಂಜಿ ಈರುಳ್ಳಿ ಒಂದು ಆಯಿಲ್ಡ್ ಫ್ರೈ ಮಂತ್ ಪಾಡ್ರೆ ಒಂದು ಒಂಜಿ ಫುಲ್ ಕಂಡೆ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಸ್ಪೂನ್ ಟರ್ಮರಿಕ್ ಬೊಕ್ಕ ಒಂಜಿ ಸ್ಪೂನ್ ಕಲ್ಲುಪ್ಪು ಒಂಜಿ 4 ಸ್ಪೂನ್ ದಾತು ಕೊಕೊನಟ್ ಆಯಿಲ್ ಬೊಕ್ಕ ಅರ್ಧ ಗಡಿ ತಾರೆ ನೇನು ಪೂರ ಪೊದುಪೆರಂಡು ಕೊಕೊನಟ್ ಆಯಿಲ್ इतने स्टव ऑन मंतद बाणल दीते बेच्चारे ಇದು ಬೆಚ್ಚನಗ ಒಂಜಿ ಉಂಡಿದಾತ ಮುಂಚೆ ಪಡ್ಗ ಶೋ ಕುಟ್ ಫ್ರೈ ಮಾಡ್ತದ ಇದು ಒಂಜಿ ಆಜಿ ಹೆಸಳು ಬೆಳ್ಳುಳ್ಳಿ ಅರ್ಧ ಈರುಳ್ಳಿ 2 ಸ್ಪೂನು ಕೊತ್ತಂಬರಿ ಬೀಜ ಜೀರಿಗೆ ಮೆಂತೆ ಬೊಕ್ಕ ಪುಳಿ ಶೋ ಕೂಡ ಫ್ರೈ ಮಾಡ್ತದ ಯಾವ ನಾನು ಆಫ್ ಮಾಡ್ತೆ ಇತ್ತೆ ಫ್ರೈ ಮಂತಿನ ಸಾಮಾನು ಪೂರ ಕಲ್ಲಿಗೆ ಪಾಡೋದಿಲ್ಲ ಬೊಕ್ಕ ಅರ್ಧ ಗಡಿ ತಾರೆ ಒಂಜಿ ಅರ್ಧ ಸ್ಪೂನು ಅರಶಿನ ಪಾಡ್ದೆ ಮಂಜಲ್ ಕಡೆಗ ಒಂದು ಸಣ್ಣ
ಇದೆ ದೆಪ್ಪೆ ಎನ್ನ ಸ್ಟೋರಿ ಇಲ್ಲ ಕೇನ್ಯಾರ ತನಕ ಪಿರ ನೆಕ್ಸ್ಟ್ ಎಪಿಸೋಡ್ ಇಟ್ಟು ಬಂತು ಇತ್ತೆ ಹಾಕಿ ನೆನಪು ದೆಪ್ಪುಗ ಕ್ಲೀನ್ ಅದು ಇತ್ತೆ ಬಿಸಳೆ ದೀವೊಂದಿಲ್ಲ ನಾನು ಗಸಿ ಮನ್ಪುನಿ ಅಂಚಾದ ಚೂರು ಗಸಿ ಗಸಿ ಇತ್ತು ನೆಡ್ಡೆ ನಾನು ನೆಕ್ಕೊಂಚೂರು ನೀರು ಕೂಟೋಡು ಹಾಕೊಂಡು ಮಸ್ತ್ ಗಸಿ ಉಂಡು ಮತ್ತೆ ಒಂತ ನೀರು ಪಾಡೊಂದಿಲ್ಲ ನೀಕು ಒಂಜಿ ಈರುಳ್ಳಿ ಉದ್ದ ಕಟ್ ಮಂತಿನ ಬೊಕ್ಕ 4 ಕಾಯಿ ಮುಂಚಿ ಬೊಕ್ಕ ಕಟ್ ಮಂತಿನ ಶುಂಠಿ ಬೊಕ್ಕ ರುಚಿಗೆ ಬೋಡಿತ್ತಿನ ತುಪ್ಪು ಒಂದು ಶೋಕುಡು ಕೊದಿಯೋಡು ಕೊದಿ ಬೊಕ್ಕ ಮೀನು ಪಾಡ್ಗ ಇತ್ತೆ ಕಜಿಪ್ಪು ಕೊದಿಯೊಂದುಂಡು ಮೀನು ಪಾಡ್ಗ ಇವು ಮೀನ್ಲ ಎಡ್ಡೆ ಬೇಯೋಡು ಇತ್ತೆ ಮೀನದ ಕೆತ್ತಿಲ ಪಾಡೊಂದುಲ್ಲ ಶೋ ಕೊಡು ಕೊದಿದ್ದೇನೆ ನಾನು ಯಾವ ಜಾಪೆ ಇದೆ ಸರ್ವ್ ಅಂತಂದಲ್ಲ ತೊಲೆ ಬೂತಾಯಿ ಗಸಿ ರೆಡಿ ಮಂತದೆ ಮಸ್ತ್ ಟೇಸ್ಟ್ ಅದು ಮಂತದೆ ನಿಕ್ಕೆಲ್ಲ ಇಲ್ಲಾಡು ಟ್ರೈ ಮನ್ಪುಲೆ ಬೊಕ ಎನ್ನ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಒಂಜಿ ಲೈಕ್ ಬೊಕ ಸಬ್ಸ್ಕ್ರೈಬ್ ಆಲೆ ಬೊಕ ಫ್ರೆಂಡ್ಸ್ ರಿಲೇಟಿವ್ಸ್ ಪೂರ ಶೇರ್ ಮನ್ಪುಲೆ ಬಾಯ್.